ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸ್ಗ್ ಬಲದಿಂಜಾದರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ, ಸಿಟಾಡೆಲ್ ಡೆವಲಪರ್ಸ್, ಸೈಕಲ್ ಪ್ಯೂರ್ ಅಗರಬತ್ತಿ, ವಿ ಟು ರಿಯಾಲ್ಟಿ ಒತ್ತು ಸಾಕಾರ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತೆಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಬಲೆ ತಲಿ ಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿ ಪಾಲೆ ಬಂಜಾರ ತೆಲಿಪುಲೆ. ಮಾತ್ರಕ್ಲ ಸೊಲ್ಮೆಲು. ನರಮನೆನ ಬದುಕು ಬನ್ನಗ ಐಟಿ ರಡ್ಡು ಮೋನೆ ಉಪ್ಪುಣಿಗೆ ಸುಖ ದುಃಖ ಕಷ್ಟ ಅಂಚನೆ ಬೇನೆ ಬೆಸರು ಒಂದು ಪೂರ ಇತ್ತಿಲೆಕನೆ ಐಸರಲ ಉಪ್ಪುಂಡು. ಅಂಚನೆ ರಾತ್ರಿ ಬೈಕಕ್ಕ ಎಂಚ ಪಗೆಲು ಬರ್ಪುಂಡ, ಕಷ್ಟಲು ಕರಿ ನಡೆದು ಬಕ್ಕ ಸುಖತ್ತ ಸಾದಿ ತಿಕ್ಕೊಂಡು ಬಂದವು ನಮ್ಮ ಹಿರಿಯಾಕುಲು ಬಂದಿನ ಚಿತ್ತಿನ ಪಾತ್ರ. ಕಷ್ಟ ಬನ್ನಗ ಎತೆದೆತ್ತು ಕುಲ್ಲಂದೆ ಸುಖತ್ತ ಸಾದಿನ ನಾಡು ನಾವು ಬಿರ್ಸಾದಿಗೆ ವಿಶೇಷವಾದ ಒಂಜಾತು ಕುಸೈಲ್ ಕುಸೇಲ್ ಮಲ್ತೊಂದು ಬದುಕಿಡೆ ತೆಲ್ತೊಂದು ನಲ್ತೊಂದು ಉಪ್ಪೋಡು ಪನ್ಪಿನವು ನಮ್ಮ ತೆರಿದನ ಕುಲು ಹಿರಿಯಾಕುಲು ಬಂದಿನ ಚಿತ್ತಿನ ಪಾತ್ರ. ನರಮನಿ ನಿಚ್ಚ ತೆಲ್ಪಡುವ ಚಿತ್ತಿನ ಅಂಗಲಾಪದ ಒಟ್ಟುಗು ನಮ್ಮ ಟಿವಿ ಪದ್ರಾಡ್ ಕಾಲುರ್ದು ಕಠಿಣ ಚಿತ್ತಿನ ಲೆಸೆ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಇನಿ ಎಸಲ್ ಪದ್ರಾಡ್ ಇಟ್ಟುಂಡು. ನೆಕ್ ಮಲ್ಲ ಮಟ್ಟದ ಸಹಕಾರ ರೋಹನ್ ಕಾರ್ಪೊರೇಷನ್ ದಾರ್ತರ ಎತ್ತ ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಪಂತ ಎಸಲ್ ಪದ್ರಾಡ್. ಐಕೊಂಜಿ ಮಲ್ಲ ಮಟ್ಟದ ಬಲದಿಂಜಾದರು ಸಿಟಾಡೆಲ್ ಡೆವಲಪರ್ಸ್, ಅಂಚನೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಐತ ಒಟ್ಟುಗು ಸಂತೋಷ್ ಟೂ ಸ್ಟಾರ್ ರೈಸ್ ಭದ್ರಾವತಿ ಮಕ್ಕಳ ಸಹಕಾರದೊಟ್ಟು ಮರ್ಗಿಲ್ದ ಸಹಕಾರ ಮಸ್ತ್ ಜಂತುಂಡು. ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಉಪ್ಪರ್ಯಾವು, ಬಿ ಎ ಪ್ಲೈವುಡ್ ಉಪ್ಪರ್ಯಾವು, ರಿಷಿ ಹಾರ್ಡ್ವೇರ್ ಉಪ್ಪರ್ಯಾವು, ಅಂಚನೆ ಗ್ಯಾಲಕ್ಸಿ ಉಪ್ಪರೆ ಪ್ರತಿಯೊಂಜಿ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲಿಗೆ ಸೊಲ್ಮೆನ್ ಪನ್ನೊಂದು ಇತ್ತೆ ಪಂತೊನು ಸುರ್ಮಲ್ ಚಿತ್ತಿನ ಪೊರ್ತು ಕಲಕ್ ಕಲಾವಿದರ ಜಪ್ಪುನ ಚಿತ್ತಿನ ಪೊರ್ತುರು ತೀರ್ಪು ಕೊರ್ಪಿನ ಚಿತ್ತಿನ ಬೇಲೆನ್ ಮಲ್ತೊಂದುಲ್ಲೆರ್ ಮುಂಬೈ ಬಂಟ್ ಸಂಘದ ಗುರುಕಾರ್ಲು ಪ್ರವೀಣ್ ಭೋಜ್ ಎನ್ನ ಕೊಡರ ಪಂಡೆ. 100ನೇ ವರ್ಷ ಮುಂಬೈ ಬಂಟ್ ಸಂಘ ತೂಪಿನ ಚಿತ್ತಿನ ಪೊರ್ತುಡು 100 ಕೋಟಿನ ಒಟ್ಟು ಮಲ್ತದು ದಾನಿಲ್ಲ ಕೈಟ್ ಸೇರಾದು ಅವಿನ ಸಮಾಜಗೂ ಪಟ್ಟಣ ಚಿತ್ತಿನ ಮಲ್ಲ ಒಂಜಿ ಕನನು ಕಟ್ಟೊಂದಿರ ಕನ ನಿಜವಾಡ ಚಿತ್ತಿನ ಎಡ್ಡೆಪ್ಪಲ್ನ ಈ ಪೊರ್ತುಡು ಬೇಕೊಂದರೆ ನಿಕಲ ಮಾತಿರ ಪರವಾದು ಮೋಕೆಡು ಎದುಕೊನೊಂದುಲೆ. ಅಂಚನೆ ಚಾಪರ್ಕ ಬನ್ನು ಚಿತ್ತಿನ ಕೂಟನ್ನು ಕಟ್ಟದು ಜನಕ್ಲೆಗ್ ಬೋರ್ತಿನಾತ್ ಕುಸಾಲ್ದ ತಮ್ಮನನ್ನು ಬಲಸದಿನ ಚಿತ್ತಿನ ತೆಲಿಕೆದ ಬೊಳ್ಳಿಲ ದೇವದಾಸ್ ಕಾಪಿ ಕಟ್ಟುಲ್ಲೇರು. ತುಳು ರಂಗಭೂಮಿ ಅಂಚನೆ ತುಳು ಸಿನಿಮಾಲಕ ಒಂಜಿ ಪೊರ್ತುಡು ಗಣಕಲಿಪಿನ ಚಿತ್ತಿನ ಪೊರ್ತುನ ಏಕ ಹೊಸ ಮರ್ಗಿಲ್ನ ಸಾದಿನ ತೋಜಾದು ಇನ್ನು ಎತ್ತರಗು ಮುಟ್ಟಾದಿನ ಚಿತ್ತಿನ ಕಲ ನಿರ್ದೇಶಕರನ್ನ ಚಿತ್ತಿನ ತೆಲಿಕೆದ ಬೊಳ್ಳಿ ಲಾಯನ್ ದೇವದಾಸ್ ಕಾಪಿ ಕಟ್ರೆ ನಿಕಲ ಮಾತಿರ ಪರವಾದ ಮೋಕೆಡೆ ಎದುಕೊನೋದಿಲ್ಲ. ಕಲಕ ಜಪ್ಪರ ಒಲ್ಲೇರು ಫ್ರೆಂಡ್ಸ್ ಮಂಗಳೂರು ಸಂಗತಿ ದಾದ ಅಂದ ಬಂಡ ಕಂಡನಿ ಬಡಿದಿನ ನಟು ಎತ್ತ ಇತ್ತನು ಕಾಲ ಕರಿದು ಪೊಂಡಲ ಜೋಕುಲಾತಿಜಿ ಸಂತಾನ ಭಾಗ್ಯ ತಿಕ್ಕದಿಜಿ. ಸಂತಾನ ಭಾಗ್ಯ ತಿಕ್ಕರೆ ಬಡದು ಎಂಚೆಂಚಿನ ಮತ ಕಸರತ್ತಲೆ ಮಲ್ಪೆರು ಒಡೆ ಒಡೆ ಬುರ ಕೇಂದ್ರೆ ಪೋಪೆರು ಐತ ನಡುಟಿ ಎಂಚ ಕುಸಲ್ ಬರ್ಪುಂಡು ತೂಕ ಎದುಕೊನುಗ ಫ್ರೆಂಡ್ಸ್ ಮಂಗಳೂರು. Hello, hi hi, sorry sorry ಮನ ಇನ್ನು ಏಪಲ ಬೇಗ ಬರ್ಪೆ. ಇನ್ನು ಇಲ್ಲದ ಬೇಲೆ ಮಾತ ಆದು ಬಣ್ಣಗ ಒಂಚೂರು ಲೇಟ್ ಆಂಡ್, ಸಾರಿ, ಬೇಜಾರ್ ಮನ್ಪೊರ್ಚಿ. ಬೊಕ ಮಾತ ಎಂಚಿಲ್ಲರು, ಸೌಕಿಲ್ಲರತೆ? ಅಂದ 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 ಅಂದ್ ಮಾತ ಜನಕ್ಕೆ ಏನೊಂದಿತ್ತೀರಿ. ಇರು ಫೇಸ್ಬುಕ್ ಲೈವ್ ಬರ್ಪರೆ, ಎಡ್ಡೆ ಕಾಮಿಡಿ ಮಾತ ಪಾತೆರೋದು ಮಸ್ತ್ ಜನ ಪನ್ನೊಂದಿತ್ತೀರಿ. ಆಂಡ ಮಸ್ತ್ ಜನ ಕೇಂಡೇರು, ಇರ್ನ ಲೈಫ್ ಸ್ಟೋರಿ ಏಪಲ ಪಂತು ಜರ ಪಂದು. ಅಂಚ ಎನ್ನ ಲೈಫ್ ಸ್ಟೋರಿ ಯಾನು ಇನಿ ಪನೊಂದುಲ್ಲೆ. ಮುಂದೆ ಬಂದರೆ ಒದೆಯಬೇಡಿ, ಹಿಂದೆ ಬಂದರೆ ದೂಡಬೇಡಿ, ನಿಮ್ಮ ಮಗಳು ಎಂದು ತಿಳಿದು ಎರಡು ಲೈಕ್ ಒತ್ತಿರಿ. ಆತ್ಬೇಕ ರಟ್ಟು ಲೈಕ್ ಬತ್ತಾಂಡು, ಖುಷಿ and, thank you ಅಂದಂದು. ದಾದೆ ಅಂದಿ, ಎಂಗ್ಲೆ ಮದಿಮೆ ಆದ ಆಜಿ ವರ್ಷ ಅಂಡು, ನನಲ ಜೋಕ್ಲೆ ಆತುಜಿ. ಎಲ್ಪತ್ರಡ್ಡು ಮೆಸೇಜ್ ಪೋಡೊಡ್ಚಿ ಯಾನುಲ್ಲ. ಅವೆ ಯಾನು ಬಂಗೊಡುಪ್ಪುನಾಗ ಒಂಚೂರು ಎಲ್ಪ್ ಮನ್ಪಲೆ ಮನ್ನಾಗ ಒಂಜಿ ಮಗೆ ಪಂತ ಯಾನುಲ್ಲ ಇತ್ತೆ ಯಾನುಲ್ಲ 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 ದರಬರ ಮೆಸೇಜ್ ಬರೋದುಂಡು. ಓ ಅವೇ ಅವು ಕರೆಂಟ್ ಪೋಂಡಿ ಅಂದ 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 ಕತ್ತೆಲ ಏನತಿ. ಓ ಏರನ್ನ ಕಣ್ಣನಿ ಕಣ್ಣನ ವಿಷಯ ಪಂಡದು ಪ್ರಯೋಜನ ಇಜ್ಜಿ, ದಾಲ ಸುಖ ಇಜ್ಜಿ. ಕಣ್ಣನ್ನ ಪುದರ್ ಪುರುಸ್ಸೆ, ಆಂಡ ಪುರ್ಸకు ಪುರ್ಸತೆ ಇಜ್ಜಿ. ಓ ಪುದರೆ ಇಲ್ಲದ ಪುದರೆ ಇಲ್ಲದ ಪುದರ್ ಪುರುಷ ನಿಲಯ ಆಂಡ ಪುರುಷನುಲೇ ಪೊಟ್ಟು ದಾಲಿಜ್ಜಿ ಅಂದ ಅಂದ ಅಂದು ಅರ್ನ ವಿಷಯ ಪಂಡದು ದಾಲ ಸುಖಿಜ್ಜಿ ಅವೆ ಅವೆ. ಆ ಉಲ್ಲನಯ ಇಲ್ಲಾಡು. ಆ ಫೇಸ್ಬುಕ್ ಲೈವ್ ಪೋನಾಗನೆ ಏ ಪನೆ ಮೇರೆ ರಾಪವನು ಬತ್ತು ನಾನು ಸನ್ನಿ ಮೀರ. ಓ ಗೋಂದರಿ. ಏರಿಯ ಗೋಂದರಿ? ಈ. ಯಾನ್ ಗಾಂಧಾರಿ ಅಂದ. ಇಂದ ಕ್ಯಾಟ್ ಫಿಶ್ ಕಂದ, ಪೋ ಉಲೆ ಪೋ. ಏ ಕ್ಯಾಟ್ ಫಿಶ್. ಅಂದ್. ಓ ನೈಸ್, thank you. Welcome. ಏಪೆ ಒಂದು ಬೆರಕದ ಮೀನತೆ? ಅಂದು. ಪಕ್ಕ ಕ್ಯಾಟ್ ಫಿಶ್ ಬಂಡಾರು. ಅಂದು, ನಮ್ಮ ಉಲಯದ ಕ್ಯಾಟಗ್ ಒಂದು ಫಿಶ್ ಪಾಡ್ರೆ. ಓ ಒಂದಿತ್ತ ಮೀನು ಪುಚ್ಚೆಗ? ಅಂದು. ಪಕ್ಕ ನಂಗ್? ನಮ್ಮ ಪುಚ್ಚೆ ತಿನ್ಕ. ಓ ಪುಚ್ಚದ ಮಂಡೆಗೆ ದಕ್ಕಿಯನ ಅಂದು ಮಾರ ಇದು. ಪುಚ್ಚೆಲ್ಲ ರೆಡಿ ಇತ್ತ. ಗೋಂದಾರಿ ದಾಯ ಬೆಚ್ಚಾಪ ಗೋಂದಾರಿ. ಗೋಂದಾರಿ ಅತ್ತ ಕಜಾರಿ. ಏ? ಎನ್ನ ಮುದರ್ ಗಾಂಧಾರಿ ಅತಿ. ಅಂದು ಗಾಂಧಾರಿ ಅಂದು ದುಂಬುದ ಪುದರ್ ಅವ್ವ ತಾತ. ಓ. ದುಂಬುದ ಪುದರ ಎಡ್ಡೆತ್ತನ್ ಸುಂದರಿ ಬಂದು ಈ ಮೋನೆಗೆ ದಾಲ ಒಮ್ಮೊಂದಿಜ್ಜಂಡು ಆಂಡ ಒಂಜಿ ಲೆಪ್ಪೊಲಿ ಆತೆ. ಬೊಕ್ಕ ಬಾಲೆ ಆತಜಿ ಬಂದು ಓಡೆನ ಕೇಂದ್ರ ಪೋಯಿನೆಕ್ ಆಯ ಬಂಡೆ ಸುಂದರಿದ ಸೂದೊಪ್ಪೊಡು ಗಾ ತಿಕ್ಕಲೆ ಬಂದು ಐದು ಬೊಕ್ಕತ್ತೆ ಗಾಂಧಾರಿ ಆಯ್ನಿ. ಅವೇ ಆರು ಗಾಂಧಾರಿ ಪುದರ್ ದಿವರ್ಲ ಕಾರಣುಂಡು. ದಾದಾ ಹ್ಮ್. ದಾದ ಗೊತ್ತುಂಡಿ, ಆ ಗಾಂಧಾರಿಗೆ ನೂದು ಜೋಕಲಾತ. ಹಾ, ಹಾ. ನನ್ನ ಈ ಗಾಂಧಾರಿಗೆ ಒಂಜಿ ಐವ ಜೋಕಲಾಂಡಲ ಆವಂದ. ಐವ? ಆ. ಒಂಜಿ ಅರ್ಧ ಅಂಡಲ ಆತಂಡ ಐವರ್ದು. ಅರ್ಧ ಇರ್ನ ಡೈಲಿ ಆಪುನತಿ. ದಾದಾನು ಮಾರ ಇದೆ. ದಾದ ಅಂದ್ ಪನ್ಪಿನಿ. ಹ್ಮ್. ಅವು ಬುಡ್ಲಿ, ನೀರ್ ಬೇಲೆಗಂದು ಪೋತಾರ. ಅಂದ್, ಹ್ಮ್. ಬೇಲೆಗಂದು ಪೋತಿನ ರಡ್ಡು ದಿನ ಬುಡ್ದು ಬರೋಂದುಲ್ಲಾರತಿ. ಹ್ಮ್, ಹ್ಮ್. ಕೋಟೆಗಿರ್ ನಮ್ಮಡೆ ರಾಪದಿನಿ. ನಾ ಗೋಂದಾರಿ ಎಂಕ್ ನಿನ್ನ ಒಂದು ಆಪುಜಿ ಈ ಎತ್ತ ಮಾರೈತೆ ಮುರನಿ ಬೇಲೆ ಬಿದನ್ನ ಬಂಡಿನಿ. ಆಟದ ಕೆಲವರು ಆಶೀರ್ವಾದ ದೆತ್ತೊಂಬಲ್ಲೆ ಅಂದ್. ನೈಕ್. ಅಂಚೆ ಯಾನು ಪೋಯ ಆಟದ ಆಶೀರ್ವಾದ ದೆತ್ತೊಂಡ್ರೆ ತುನ ಆಟ ಓಲ್ಲೆಜ್ಜಿ ಬಂಡೇರು ಕೊಂಚ ಗುರ್ತದ ಜನ ಬಂಡೇರು ಅಲ್ಪ ಪೆರಡೂರ್ದ ಅಲ್ಪ ಆಟ ಉಂಡುಗೆ ಇರ್ ಪೋಲೆ ಅಂದ್. ಅಂಚೆ ಕೋಡೆ ಅದೇ ಪೋದು ಆಟದ ಆಶೀರ್ವಾದ ದೆತ್ತೊಂಬತ್ತೀನಿ. ದೇವ. ದಾದ? ದೀಪಿತ್ತೀರ ಮುಸುಂಟು. ದೇಗ್. ಯಾನ್ ಅಂಚ ಬನ್ನಿ. ಬೊಕ ಎಂಚ? ಆ ಆಟದ ಆಶೀರ್ವಾದ ದೆತ್ತೊಂಡ್ರ ಬನ್ನಿನ. ಬೊಕ ದಾದ? ನಂಗೆ ಚಪಾತಿ ಮನ್ಪರ ಆಶೀರ್ವಾದ ಆಟ ಗೋಧಿಟ್ಟು ಪತೊಂಬರ್ರೆ ಪಂದು. ಅಂಚನಾ? ಸನ್ನಿ ಮಿರ್ದು ಪೋರೆ. ಓ. ಉತ್ತೋಗ ಪೋಪಿನ ಸರಿ ಕೇಂದ್ರಿಜ್ಜ. ಚೆಕ್ ಅಂತ ಧರ್ಮ ಪೇಡೂರು ಮುಟ್ಟ ಪೋದು ಬತ್ತೀನಿ ಮಾರೈತಿ. ಇರಕ್ಕೆ ಸತ್ಯವನ್ ಪೈರು ಚಪಾತಿ ಲಾಟ್ನ ಮನೆಟ್ ಹಾಕೋಡು. ಸಾರಿ ಸಾರಿ ಗೊಂದ. ಎಂಗಿನಿ ಸಾರಿ ಇಂಚಿ ಬಲೆ. ದಾದ ದಾದ? ಅವ್ರು ಬಿದೇತುಲಿ. ದಾದ? ಅವರು ಕಾರ್ಪೊರೇಟ್ ನ ಇಲ್ಲ ಅಲ್ಬುತುಲಿ. ಅಂದು. ಆರು ಜಲಜಕ್ಕುಲ್ಲೇರತಿ. ಅಂದು. ಆರು ವರ್ಷಗೊರ ಕಕ್ಕೊಂದುಲ್ಲೆ. ಬೊಕ ದಿನೋಲ ಕಕ್ಕಡ ಪೊಂಜು ಒರಿಯೋ ಮಾರೈತಿ. ಅಂಚ ಬಣ್ಣತೆ. ಬೊಕ? ಬಂಜಿನಲಾದು ಕಕ್ಕುನು ಮಣ್ಣಿ. ಅಂದ ಆರು ಬಂಜಿನ ವರ್ಷಗೊರ ಕಕ್ಕರ ಎಂಕು ವರ್ಷಗೊರ ಕಕ್ಕರಾಪುನ ಮಾರೈತಿ. ಎಂಕು ವರ್ಷಗೊರ ಕಕ್ಕರಾಪುನ ಮಾರೈತಿ. ಅಂದು ಈರ್ ದಿನಾಲ ಪರ್ದು ಕಕ್ಕುವರತಿ. ಚಂದ ಪರ್ಪಿನ. ಅದೇ ಅಂಚ ಪನ್ನಿನ ಅತ್ತಾರು. ಬೊಕ? ಅದೇ ಆರು ಸರಿಕಟ್ಟು ಡಾಂಬರ್ ಪಾಡಿಜಿಲ್ಲ ಮಲ್ಲೇಜಿ. ಹಾ, ಹಾ. ಅಂಸೊಂಜಿ ಕರೆಕ್ಟ್ ಪಾಡು. ಆ ಅದ. ಅಂದ, ಅಂದ. ಆಟ ನನಗೆ ಬೇಲೆ ಇಜ್ಜ ಅಂದ್. ಆರ್ ಎಂಡಕ್ಕೆ ಏಂದಿತ್ತೀರ್? ದಾದ ಅಂಸ್ ಪಾಡೋಡ. ಅಂಚತ್ತಿ. ಬೊಕ? ಕಾರ್ಪೊರೇಟ್ ಎಂಡಕ್ಕೆ ಏಂದಿತ್ತೀರ್? ದಾದ ಅಂದ್? ಯಾ ನನ್ ಮದ್ಮೆ ಅಪ್ಪ ನಂದು. ನಿನ್ನನು ಈ ಮುಸುಂಟು. ದಾದಾನೆ ಮುಸುಂಡು ಅಪ್ಪ ಪೊರ್ಲಿಕ್ಕೆ ಮಕರ ನೋಡ್ತಿ. ಉಪ್ಪಾಡು, ಉಪ್ಪಾಡು. ಅಪ್ಪ ಕೇಂದಿತ್ತೀರ್. ದಾ. ಆತ ಪೊರ್ತಾನಗೆ ಎನ್ನ ಅಮ್ಮೇರ್ ಮರ ಕಟ್ಟಿನಿ. ಓ. ಪೋದು ಪೋದು ಈಜಂತ ತಿಗಲೆ ಕೊನದಿ. ದಾದಂದ ಗಾಂಧಾರಿ ಯಾನಿತ ನಿನ್ನ ಪೊರ್ಲುಡೆ ತಾಂಗೊಂದಿದ್ದೇನ ಪನ್ನ. ಅಂದು. ದಾದಾತನ ಏನಾರ್ದಲಿಕ್ಕೆ? ಯಾನ್ ಈರ್ ಪೋನಗ ದಾದ ಬಂದಿನಿ. ದಾದ ಇನಿ ಪರಂದೆ ಸೀದ ಇಲ್ಲಾಗ ಬರೋಣ ಪಂತಿನತ. ಅಂದು. ಈರ್ ಪರ್ದು ಬೈದಾರತೆ ಇನಿಲ. ದಾದ ಒಂತ ಬರ್ತ. ನೀ ನಮ್ಮ ಇಲ್ಲಾಗ ಇನಿ ವಾಸ್ತುದಾರ ಬರ್ಪೇರಿ. ವಸ್ತುದಾರ ಬರ್ಪೇರ? ಅಂದು. ಹೌದು, ಈಗ ವಸ್ತುದಾರ. ಏ, ನಂಗೆ ಮದ್ಮೆ ಆದು ಜೋಕ್ಲಾತ ಜತಿ. ಅಂದು. ಆಜಿ ವರ್ಷ ಅಂಡು. ಹಾ, ಹಾ, ಹಾ. ಆ, ಜೋಕ್ಲಾತ ಜತಿ. ಹಾ, ಹಾ. ಅಂಚ ನಮ್ಮ ಸಮಸ್ಯೆ ದಾದುಂಡು. ಹಾ, ಹಾ. ಬಕ ನಮ್ಮ ಇಲ್ಲದ ದಾದ ಸಮಸ್ಯೆ ಉಂಡು, ಅದು ವಾಸ್ತು ತೂವರೆ ಬರ್ಪುನಾರು. ಅಂಚನ? ಅಂದ, ಅಂದ, ಅಂದ. ಅವ್ರು ಓಲ್ ತಿಕ್ಕಿನಿ ಒಲ್ಲಿಕ್? ಆನ್ಲೈನ್. ಆನ್ಲೈನ್. ಆ. ಇದು ವಾಸ್ತು ಸರಿ ಆಯಿಲ್ಲ ಕನ್ಯಾ. ಈ ರಾತ ಚಲ್ಮಂತ ಬಾತ್ ಬೇರೆ ಕೊಡ್ಚೆ. ಹೇಗೆ? ಯಾನ್ ಆರ್ನ ಮೊಬೈಲ್ ವಿಡಿಯೋಸ್ ಮಾತ ತೂತೆ. ಹ್ಮ್. ಏತ್ತು ಶೋಕು ಪನ್ಪೇರು ಗೊತ್ತುಂಡಿ. ನಾವು- ಏತ್ತು ಜನಕಾರ ಪರಿಹಾರ ಪಂತೇರು. ಪರಿಹಾರ? ಪರಿಹಾರ ಅತ್ತು, ಪರಿಹಾರ ಪಂತೇರು. ಪರಿಹಾರ ಆ, ಆ. ಅಂಚ ಆರಿ ನೀ ನಮ್ಮಿಲ್ಲ ಬರೊಂದುಲ್ಲೇರು. ಆ ಉಚ್ಚದಾನೆ ಆ ನಮ್ನೆ ಬುಲಿ ಪುನಿಯ. ಉಚ್ಚತ್ತಿ. ಮಗ? ಕಾಲಿಂಗ್ ಬೆಲ್. ಆ ಕಾಲಿಂಗ್ ಬೆಲ್ಲ ಅಲ್ಲೇ ಬರ್ತೀರ ಅಂತ. ಇತ್ತೆ ಸುರೂತ ಡೈಲಾಗ್ ದಾದ ಗೊತ್ತುಂಡ? ಓ. ಉಂಡು ಮೂಲೊಂಜಿ ಸಮಸ್ಯೆ ಉಂಡು. ಉಂಡು, ಮೂಲು ಸಮಸ್ಯೆ ಉಂಡು. ಯಾನ್ ಬಂದು ಓಡೇ ಪೋಯೆ. ಇರಗೆಚ್ಚ ಗೊತ್ತಾಯ್ನಿ. ಇಂಚಿನ ಜನಕುಲು ಬತ್ತದ ಉಂತಿ ಕೂಡ್ಲೆ ಅವೇ ಡೈಲಾಗ್ ಬಂತೀನಿ ಅಂದ ಯಾನ್ ಅಂಚಿನ ಎತ್ತ. ಬಕ ಯಾನ್ ಅಂಚಿನ? ಬೊಕ ನರ್ಸೆ ಜುಂಬು. ಇಡಬಲಯ. ದಾದೆ ದಾದ? ಸ್ವಿಚ್ ಬೋರ್ಡ್ ಬೋಲುಂಡು. ಅದೇ ಅವು ಆರತ್ಯ ಎಲೆಕ್ಟ್ರಿಷಿಯನ್ ಬೈತ. ಇಚ್ಚಿ ಯಾರ ಯಾ ಮೊಬೈಲ್ ತೂತೆ. ಉಂದಾ? ದೆಪಲೆ. ಪಲ್ಲೆ ಪಲ್ಲೆ. ಸ್ವಿಚ್ ಬೋರ್ಡ್ ಓಲುಂಡು? ಅಲ್ಪ ಗೋಡೆ ಉಂಡು. ಕರೆಂಟ್ ಉಂಡಾ? ಇನ್ನಿಂಡು ಇನ್ನಿಂಡು ಇನ್ನಿಂಡು. ಆ switch board current correct supply ఉంದುಂಡ? ಇರೇಗ್ ಡೌಟ್ ಇತ್ತಿನ ಕಿನ್ನಿ ಬೀರಲ್ ಪೋಗ ತೂಲೆ ಬೂಲೆ. ಈಡಿಯಟ್ ಪಾತೆರೊಚ್ಚಿ. ಯಾನ್ ಪಂಡ. ದಾದನ್. ಇಡೇಟ್ ಪಾತೆ ರುಚಿ ಬನ್. ಇಡೇಟ್ ಹತ್ತು ಮರದಿ ಈಡಿಯಟ್ ನಿನ್ನ ಕಂಡನಿ ನಿರ್ಣಯ. ಎಡ್ಡೆ. ಸರಿ, ಇತ್ತೇರಿ ಸ್ವಿಚ್ ಬೋರ್ಡ್ ದಾಗಿ. ಒಂಜಿ ಚಾರ್ಜ್ ದೀಪರ. ಹತ್ತು ಮಾರ ಇದೆ 1.5 ಕೆಜಿ ಮಂಜಲ್ ಮುಂಡೋ ಪೂಜೆ ಬರ್ತದೆ. ಆ ಜನ ಚಾರ್ಜ್ ದಿಯರ್ ಇಡೇ ಐದಿನ ಸುಗೆ ಕೊರ್ಲಿ. ಒಂಜಿ ಕುಟ್ಟಿ ಒಂಜಿ ಕುಟ್ಟಿ ಒಂಜಿ ಕುಟ್ಟಿ ಚಾರ್ಜ್ ಚಾರ್ಜ್ ಇದ್ದಿದ್ದು ಬಲ್ಲೆ ರಪ್ಪ. ಇರು ಸರಿ ಉದ್ದೋ ಫೋನೊಡತ್ತಿ ಯಾನ್ ರಡ್ಡು ಕುಟ್ಟಿ ಬಾರ್ದೆ ಅಂದ ಆ ಒಂಜಿ ಕುಟ್ಟಿ ಉಪ್ಪು ನಿಗೆ ಯಾರನ್ನ ಪೋ ನಿಲ್ಕೆ ಮಂತ ಕಣ್ಣ ಪೋ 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 ಸರಿ. ದಾದ. ಕಜಾವ್ ಕೊಂಡ್ಬಿಡ ಗಾಡಿ ಬರ್ತನೆ. ಹಾ ಕಜಾವ್ ನಮ್ನ ಗಾಡಿ ಹತ್ತು ಬೊಕ? ಕಜಾವೇ ಬೈದಿ. ಬಿಗಿಲ್ದೆ ಬಿಡ್ತೀನಿ. ಈರು ಬೊಕ ಬಾಯಿದಾಡೆ ಕಂತ ದೀತಾರ ಮಾರ ಯಾಂದಾದ. ಅಂಚ ಉರ್ಪೆರೆ ವಾಸ್ತುದ ಬಿಗಿಲೊಂದು. ಬಿಗಿಲ್ಡು ವರ ವಾಸ್ತುಂಡ ಮಾರ. ಬಿಗಿಲ್ಡ್ ವಾಸ್ತು ಪುನತ್. ಬೊಕ? ಈ ಬಿಗಿಲ್ದೊಲೆ ಉಂಡು ಗೋಲಿ ಉಂಡತ್ತ ಐತ ವಾಸ್ತು. ಆ ವಾಸ್ತು ಡಿಡೀ ಎನ್ನ ಕಾರ್ನಿಕ ಒಪ್ಪುಣಿ. ಅಚ್ಚಿ. ಆ, ಹಾ, ಆಹಾ. ಬಿಗಿಲ್ಡ್ ಅತಿ. ಆ, ಇಂದೆಟ್ ಒಪ್ಪುಣಿ ಕಾರ್ನಿಕ. ಅತಿ. ಸರಿ ಬಿಗಿಲ್ಡು ಕಾರ್ನಿಕ ಒಪ್ಪುಣಿಗೆ ಮಾರ. ಅದೇ. ಯಾನ್ ಏರಂದು ಗೊತ್ತಾಂಡ ಯಾನ್ ಸೆಲೆಬ್ರಿಟಿ ಯಾನ್. ಎಂಕ್ ಅವಿ ಓಲ ತುಯಿಲ ಕಾಪುಣಿ ಬೊಲ್ದು ಮೋನಿ ನಿಂಗ್ ಗೊತ್ತಾ ಒಂದಿಜಿ ಓಲ್ ಒಂದು ಏರಿ ಇರಿ. ಯಾನ್ ಬೀಸ್ ರೋಡ್ ಶಾಂತಿ. ಅಂಜಾನ ದಾದ. ಬೀಸ್ ರೋಡ್ ಏಪಲ ಪೆಟ್ಟು ಗಲಾಟೆ ಅವಂದು ಪೂಜಾ. ಅಂದು. ಆಯ್ತ ರಡು ಮುದ್ದಿ ನೋಡುದು ಬಕ್ಕ ಪೇಪರ್ ಎಂಚ ಬರ್ಪುಂಡು. ಎಂಚ ಬರ್ಪುಂಡು? ಬೀಸ್ ರೋಡ್ ಶಾಂತ. ಇಂದೆಯ ಮೆರ್ನ ಪುದರ್ ಪೇಪರ್ ಬರ್ಪಿನಿಯ ಅತಿ ಇನ್ನ ಪುದರ್. ಎನ್ನ ಪುದರೆ. ಆ ಏನನೆ ಲೇಜಿನಂಚಿಂದ ಉದ್ದೇಶದಾದ. ಅವಲೆ ಮರ್ಲು. ಅಪಗಂಡ ಎಂಬರ್. ಇಂದೆ ಇಂದೆ ಓಯ್ ಮಂಜಲ್ ಮುಂಡದಾರ ಇಡಲಿ. ಅತ ಸುರುಕು ನಿಕ್ಕು ನಿರ್ಣಯ ಮಂತೊಲ್ನಿ ಅಲೆಗ್ ಮರ್ಲ ನಿಕ್ಕು ಮರ್ಲ ಎರೆಗ್ ಮರ್ಲ. ಕುಸಲ್ ಪಾತಿರ್ ನೀಡ ಇದನ್ ತೂಂಡ ಖುಷಿ ಆಂಡ ಅವು ದಾದಿ ಗೊತ್ತುಂಡಿ. ಅಲ್ಲಿಗೆ ಮದುವೆ ಆದ 5 ವರ್ಷ ಅಂድ. ಪಾಪ ನನ್ನೆಲ್ಲ ಜೋಕುಲಾತಿಜ್ಜಿ. ಅಲ್ಲ ಕಡನೆ ಸೈದೇನಾ? ಈ ಯಾನಿ. ಬಕ್ಕ ನಿನ್ನ ನಾಳೆ ಪೆತ್ತ ಮುಟ್ಟುದನ ನಿಕ್ಲೆಗ್ ಜೋಕುಲಾತಿ ಪಂಡ್ರೆ ಆಯ್ತ ನಿಕ್ಲೆಗ್ ಯಾಲ ಖಂಡನೆ ತೈ. ಅವ ಅಲ್ಲ ವಿಷಯ ಆಯ್ತು ಯಾನ್ ಅಂಚ ಬಂದಿನ. ಅಂದ್ ದಿಕ್ಕಂಜಿ ದಾದ ಮಾರೆ ಬಿಗಿಲ ವಾಸ್ತುದ ಬಿಗಿಲ ಮಾರೆ ಅವು. ತಪ್ಪನ್. ಅಂಜಿ ಉರಿಪರ ಇಜ್ಜವು. ಈ ಕನಪರ ಕೈತಾಲು. ಎಲ್ಲದುಲೈ ದಾದನ ಪೊಗ್ಗುದುಂಡು. ಅನ್ನಂದನ್ನು ಕೋಡ ಮಲ್ಲ ಪೆರಿಮಾರಿ ಹೋಗಿದೆ ಮಗ ಹಾಕದ ಗಿಡ ಪೋಚನ ಐದತ್ತಿಗೆ. ಅಂಚ ಹತ್ತು ಮರದೆ ಬೇತೆ ಅಂದ್ ಇಲ್ಲದೊಲೆ ಪೊಗುದ್ರೆ ಹೆಂಗ್ ಗೊತ್ತು. ಅಂದ. ಅವ ಅಲ್ಲಿ ಗೊತ್ತು. ಇಲ್ಲದೊಲೆ ದಾದನ ಪೊಗ್ಗುದುಂಡ. ಅಂದ ಅಂದ ಅಂದ್. ಅವು ಐತಾತಿಗ ಬೈದಿನ ಅತು ನಿಕ್ಕುಲ್ ನಂಬುದಿನ. ಇಜ್ಜ ಅವು ಐತಾತಿಗೆ ಬೈದಿನ. ಇತ್ತ ಪಗ ನಿಕ್ಕುಲ್ ನಂಬೊಂದುಲ್ಲರ ಏನು. ಎಂಕ್ಲೆಲ್ಲ ಜಾಸ್ತಿ ಅವು ಎಂಕ್ಲೇನ್ ನಂಬೊಂದುಂಡು. ಅಂದ್. ದಾದ. ಪುಚ್ಚೆ. ಯಾನು ಇತ್ತ ಜೋಕ್ಲೇರೆಗ್ ಪುಚ್ಚೆಗ ಅವಡ ನಿಕ್ಲೇಗ. ಅದು ಎಂಕಲೇಗಿ. ಆ, ಆ, ಆ. ಎಂಕಲ ಐತ ವಿಷಯ ಬಂದ ಎನ್ನಿ. ಅಂಚತ್ತು ಇಲ್ಲದೊಲೆ ದಾದನ ಸಮಸ್ಯೆ ನಾ ದುಷ್ಟ ಶಕ್ತಿ ದಾತ ನಿಕ್ಲೇಗ್ ಜೋಕುಲ ಅಪ್ಪುಜಿ. ನಿಕ್ಲೇಗ್ ಮದ್ಮೆ ದೇತ್ ವರ್ಷ ಅಂಡ್. 5 ವರ್ಷ ಅಂಡ್. 5 ವರ್ಷ ಅಂಡ್. ಅಂದ ಅಂದ. ಜೋಕುಲಾತಿ. ಇಜ್ಜಿ. ನಿಕುಲ್ ದಾಲ ಮಲ್ತಿಜಾರ. ಮೂತಿನ ಕೊರ ಪೋಯಿ ಮೂತಿನ ಕೊರ. ದಾದಾ. ಅಯ್ಯೋ ಕಜಿಪ್ಪು ಮೂತಿನ ಕೊರ ಮನ್ಪುಂಡು ವಜ್ಜನ ಉಪ್ಪುನತಿ ಅಂಚೆ ಬೊಕ ದಕ್ಕೋಡ ಆಪುಂಡು ವೇಸ್ಟ್ ಅಣ್ಣ ಐಕ್ ಮೂತಿನ ಕೊರ ಪೆಲ್ತಡಿಲ ಬಸಲೆಲ್ಲ ಮಂದ ಮರ. ಯಾನ್ ಪೆಲ್ತರಿ ಬಸಲ್ದ ಕಚ್ ಪತ್ತು ಕೇನ್ಯಾನ್. ಬೊಕ? ನಿಕುಲ್ ಮರ್ದು ದಾಲ ಮಲ್ತಿಜಾರ ಕೇನ್ಯಾನ್. ಮರ್ದು ಮಲ್ದ ಮರ್ದು ಮಲ್ದ. ಡಾಕ್ಟರ್ ನೋಡಿ ಪೂರ ಪೋತೆ ಎಂಕುಲು. ಡಾಕ್ಟರ್ ದಾದಾ ಬಂಡೇರು. ಡಾಕ್ಟರ್ ಬಂಡೇರು ಮೇರೆಗೆ ಬಲ ಇಜ್ಜಿ ಬಂದ. ಬಲತ್ತಿ ಫಲ ಇಜ್ಜಿ ಬಂಡೇರು ಪ್ರತಿಫಲ ಇಜ್ಜಿ. ಪ್ರತಿಫಲ ಇಜ್ಜಿ. ಅಂದ್ ಬೊಕ ಬಂಡೇರು ಅವು ಹಾರ್ಮೋನಿಯಂ ಕಮ್ಮಿಂಡು ಬಂದು. ಹಾರ್ಮೋನಿಯಂ. ಅಂದ್ ಹಾರ್ಮೋನಿಯಂ ಕಮ್ಮಿಂಡು ಬಂಡೇರು. ಹಾರ್ಮೋನಿಯಂ ಮತ್ತೆ. ಬೊಕ? ಹಾರ್ಮೋನ್ಸ್. ಹಾರ್ಮೋನ್ಸ್ ಪೂರ ಕಮ್ಮಿಂಡು ಬಂಡೇರು. ಐತ ಐತ ಬುಡ್ಲೈತ ಮರ್ದು ದಾಲ ಕೊಡ್ತಿಜಾರ ಡಾಕ್ಟರ್ ಮರ್ದು ಕೊಡ್ತಿಜಾರ. ಮರ್ದು ಕೊಡ್ತೇರು ಬರೋಂದಿಲ್ಲ ರಡ್ಡು ವಾರದ ನಲ್ಲ ಬಾಕಿಂಡು. ಅಂದ್. ಆಂಡಲ ಜೋಕ್ಲಾತಿ. ಆಂಡಲ ಜೋಕುಲಾತಿ. ಪುಚ್ಚೆನಾ? ಅತ್ತಪ್ಪ ಪಿಲಿ ಅವು ಮಧ್ಯಾಹ್ನ ಒಣಸು ಬೈದಿ. ಅಂಚತ್ತಿಗೆ ನಂಜಿ ಬಾಯಿ ಪಾದರಕ್ಕೆ ಎನ್ನಿ. ಬೊಕ ಅವು ಪುಚ್ಚೆತಿ ಬುಲಿಪುನ ಗಂಧ ಜಾಪು ಜೇರೇಗ್. ಪುಚ್ಚೆ ಏತ್ ಕಿನ್ನಿದೀತನು? ಅವು ಏಲ್. ಏಲ್. ಅಂದ. ನಿಕುಲು ಖಾಲಿ ಬಸಲೆಲ್ಲ ಇಂದುಲ ಪೆಲತರೆಲ್ಲ ಕಚ್ಪು ತಿನ್ಯ. ಮರ್ದು ಮಾತ ಪುಚ್ಚೆನೆ ತಿನ್ನಿದು. ಪುಚ್ಚೆ ತಿಂದು ಅಲ್ಲಿ ಇರ್ನ ಫೋನ್. ನನ್ನ ಫೋನ್ ಅಲ್ಲಿ ಬರೀ ಚಾರ್ಜ್ ಇದ್ದಿತ್ತ. ಕಣ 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 ಪೋ ಪೋ ಚಾರ್ಜ್ ಇದ್ದಿತ್ತು ಕಣ ಪೋ. ನಿಕ್ಕೊಂಜಿ ಬಿಗಿಲ್ದು ಗಿಡ್ಲ ದಾದಾಪುನು ಮಾರಾಯ. ಎದುರ್ದೆ ಕಣಪಿನಿ ಬೊಕ್ಕ. ನನ ಎಂಚೋರ್ಪ ನನ ಎಂಚೋರ್ಪ ಅವಡು ನನ ಎಂಚೋರ್ಪ. ದಾದಿ. ದಾದಾ ಎಮ್ ಎಲ್. ಅಂದ್ ಇರೆಗೆಂಚ ಗೊತ್ತಾನ ನಿನ್ನ ಎಮ್ಮೆಲ್ ಹಿಡ್ದಾತ್ರ ಎನ್ನ ಬಿಗಿಲ್ದ ಗೋಲಿಡಿ ಅಡಿಮೇಲ ಒಂದುಂಡು ಚಾಕನದ ಕಡ್ಲೆನಾ ಮಸಾಲೆ ಕಡ್ಲೆ ಹತ್. ನಿನ್ನಂತ ಇಡೀ ಭ್ರಷ್ಟ ಈ ಬಿಗಿ ಲಿಕ್ಕೆ ಹೆಂಗ್ ಬರ್ತೀನಿ ನಾವು ಅಲ್ಲ ಓಯ್. ಸುಂದರಿ ಈರ್ ಶಾಂತ ನಿಕುಲ್ದಾದ ಕಟ್ಟೆಗೆ ಸುತ್ತು ಬರ್ಕೊಂಡು ಇಂದಿ ಇದೇ ಗುರ್ತುಂಡೆ ಅನ್ನ ಬುಡಿದಿನ ಎಂಕದಾದ ಇಡೀ ಬೀಸ್ ರೋಡ್ಗೆ ಗುರ್ತೊಂಡಲ್ಲ ಅಂದ ಹಾ. ಆತು ಸರ ಆತು ಸರ ತೂಲೆ ದೇವೇರ್ ನಂಜಿ ಗೊಬ್ಬು ತೂಲೆ ದೇವೇರ ಗೊಬ್ಬತ್ತು ಬೊಕ? ಆಲ್ನ ದುಮ್ಮದ ಗೊಬ್ಬು ತೋಡಿತ್ತನಿ ಹಾ ನಾನೆ ಎನ್ನ ಕ್ಲಾಸ್ಮೇಟ್ ಕೋರ್ಸುಡು ಮಾತ ಗೊಬ್ಬುಡು ಮಾತ ಆತು ಸರಿತಲಾಲು ಅತಿ ಬೇಡ ಸಂತ ಇತ್ತ ಇತ್ತ ಮಲೆಗ್ ಜೋಕ್ಲ ಅಂತ ಅಂದ. ಎನ್ನ ಗೆಳತಿ ಅಂದ. ಮಲೆಗ್ ಜೋಕ್ಲ ಅಪ್ಲಕ ವ್ಯವಸ್ಥೆ ಯಾ ಮಲ್ಪೆ ಹಾ? ಯಾ ಮಲ್ಪೆ ಜೋಕ್ಲ ವಾಸ್ತು ಎನ್ನ ವಾಸ್ತು ಆ, ಜೋಕ್ಲ ಅಂಚ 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 ದಾಸಿ ಹ್ಮ್. ಇತ್ತ ನಿಕ ರಡ್ ಜಂಟಲ ಪ್ರಶ್ನೆ ಕೇಳಿ ಪಲ್ಲೆ, ಹ್ಮ್. ನಿಕುಲು ಹ್ಮ್. ಜೆಪ್ಪುನೋಲು ತಾರ್ದಟ್ಟೆ ಬೊಕ ಹೋಲಿಯ ರೂಮುಡತಿ ಜೊಪ್ಪುನು ರೂಮುಡು ನನ್ ಗೊತ್ತು ನೆಂಕ್ ಹಾ. ರೂಮುಡು ಎಂಚ ಜೆಪ್ಪುವಾರು ಅಡಿಕೆ ಬಾರ್ ಜೊಪ್ಪು ಪಜೆ ಪಾಡು ಜರ ಪಜೆ ಪಾಡ್ದ ಐತ ಮಿತ್ತ ಅಡಿಕೆ ಬಾರ್ ಜೊಪ್ಪು ಅಂಚ ಒಟ್ಟಾರೆ ಆಯ್ಕು ವಾಸ್ತುಂಡು ಹಾ, ಹಾ, ಹಾ. ಏಪಲ ಕಣ್ಣನೇನೆ ಬೊಡೆದಿನ ಬರ್ತ ಮುಗಿಲ್ ಜೆಪ್ಪುಡು ಅಂದ. ಅಪಗ ಬೇರೆ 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 ಜೋಕುಲಾಪು ಏ, ವಾರ ಬೇರೆ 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 ಜೋಕುಲಾಪು ಆತ ಅಂಚ ಜೇತನ ಬೇರೆ ಬೇರೆ ಜೋಕುಲಾಪು ಬೆರಿಯ ಬೆಲ್ಲ ಬಜ್ಜಿ ಬೂಸ್ಟ್ ನಿನ್ನ ಕಂಡನೆ ಟ್ಯೂಬ್ಲೈಟ್ ಚೋಕೆ ಬೂತ್ರ ಆಯ್ತಾ ಅಂಚತ್ತು I ಕೊಂಚ ವಾಸ್ತುಂಡು ಹಾ. I ಕೊಂಚ ಕ್ರಮ ಉಂಡು ಎಂಚ? ಆ ಕ್ರಮಟ್ಟೆ ಇತ್ತನಿಕುಲು ಇಲ್ಲಡು ಎಂಚ ಜೆಪ್ಪು ನೆಂಚ ಏ ಬಲ ವಾಸ್ತು ಪ್ರಕಾರ ಜೆಪ್ಪು ಜೊಪ್ಪುಡಿಗೆ ಬಲ ಮಧ್ಯಾಹ್ನ ಜೊಪ್ಪಂದೆ ಏರೆ ಕಾಲ ನಾನು. ಬಲ. ಉಂದಾನೆಂಚ ಆ ವಾರದ ನಾಲ್ ದಿನ ಅಂಚೆನೆ ಬೊಕದ ಮುದ್ದಿನ ಬೊಕದ ಮೂಜಿನ ಯಾನ್ ಚೆಪ್ಪುನು ಹೌದೇ ನಾಲ್ ದಿನ ನಿದ್ರೆಜಿ ಪಿತ್ತಲಕ ಸೈಪುನಂದ ಈ ನಮನೆ ಜತ್ತಿನ ನಾನ ಭರತ ಮುಗಿಲ್ ಜಪ್ಲೆ ಎಡತ ಮುಗಿಲ್ ಜಪ್ಲೆ ಕೆಡುವೆ ಆಪುನ ತಂದೆ ಜೋಕುಲ ಅಂದು ಅಂಚತ್ತು ಒಡು ಲಕ್ ಅಂಚತ್ತು ಆಂಡ ಆಂಡ ಆಂಡ, ಆಂಡ, ಆಂಡ. ಆಂಡ. ಬೊಕ ಬೊಕ ಎಂಚ ಬೊಕ ಎಂಚ ಮತ್ತೆ ವಾಸ್ತು ಪ್ರಕಾರ ಎಂಚ ಜಪ್ಪು ತೆ ಯಾನ್ ಬೇಜಾರ್ ಮನ್ಪರ ಬಲ್ಲಿ ಇಜ್ಜಿ, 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 ಬಲ್ಲೆ. ಇತ್ತೆ ಯಾನತ್ತು ಬೊಕ? ಒಂದು ಈ ಹ? ಒಂದು ಯಾನತ್ತು ಒಂದು ಈ ಒಂದು ಯಾನ ಆ. ಈರತ್ತು ಆ, ಯಾನತ್ತು. ಯಾನ್. ಅರೆ, ಅವು ಯಾನಗೆ ಯಾನ್ ಆವ್ ಆವ್ ಒಂದು ಈ ಆವ್ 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 ಪುರ್ಸಾ ಏರ್ ಪುರ್ಸೆ ಈರ್ ಪುರ್ಸೆ ಆ ಆಯ್ತಾ ಯಾನತ್ತು ಈ ಈ, ಈ. ಯಾನ್ ಶಾಂತಿ ಆ, ಆ. ಪುರ್ಸಾ ಆ, ಆ, ಆಂಡ್ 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 and ಒಂದು ಜೀರ್ದರಿ ಗೀರ್ದರತ್ ಗಾಂಧಾರಿ ಮಲ್ಲೆಜಿ ಅರಿ ಉಂಡಾತ ಉಲೈ ಉಂಡು ದಾದಾ. ಆನಂದ್ ಅರಿ ಒಂದು ಇದಾಲ ಬೇಜಾರ್ ಪೊಟ್ಟಿ ಯಾನತ್ತು ಎಂದಾಯ್ ಹೆಂಗ್ ಗೊತ್ತುಂಡು ಈರೆ ಆತ ಮಂಗೆತ್ತವೆ ಅವು ಈರೆ ಯಾನತ್ತು ಓ ಕಾ ಹೆಂಗ್ ಗೊತ್ತಾಪುಜಿ ಬಂದೇನೆ ಆತ ಮಂಗೆ ನಾನು ಇಂಚಲ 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 ಉಂದು ದಾದಯ ಓ ಕಲ್ಲುವ ಈ ಎಂಬೆ ಅದ ಯಾನ್ ಯಾನ್ ವಾಸ್ತು ತರ ಬೈದಿನಿ ಯಾನ್ ಖಾಲಿ ಇಲ್ಲದ ರಡ್ಡು ಮೂಲೆ ತೂತು ನಾನು ನಾಲ್ ಮೂಲೆ ತೋರೆ ಆ ನಾಲ್ ಮೂಲೆ ತಂದು ಏರ್ ಗೊತ್ತಂಡ ಕಂಡಕ್ಟರ್ ಮಾರೈತಿ ಬೊಕ್ಕ ಅಂಬಿ ಉಂಡತ್ತೆ ಇಡೀ ವಾರದ ಕಲೆಕ್ಷನ್ ಪತ್ತೊಂದು ಒಂದಿನ ಬಯ್ಯ ಬಲ್ತೀನಿ ಅವು ಪೇಪರ್ ಬೈದಿನಿ ಮೆನ ಅವು ಶಾಂತ ಪೇಪರ್ ಬೈದಿನಿ ಅತ್ತು ಇದೆಲ್ಲ ನಿಕ್ಕುಂಡತ ಮೂಲೆತ ನಿನ್ನ ಮೂಲೆ ಇಡೆಗ ಕೊಡ್ತಿ ದಾದ ಮೇನ್ ತುರ್ತಿದ್ನಿ ಕಲ್ಕೋಣ ಕೂಡ ಅಲ್ಪ ಮಲ್ಲ ಕುರಿ ಉಂಡು ಆ ಮುಂಡೊಡಿತ್ತಿನ ಮಂಜಲ್ನ ಅಡೆ ಮುಟ್ಟದನ್ನ ಕೂರಿ ದರಿದನ್ ಬೆ ಪೋಂಬೆ ಪೋಂಬೆ ಬಿದೆ ಬೊಂಬೆ ಇಂದ ನಿನ್ನ ಅಲ್ಲ ಪತೋನ್ ಬಿಗಿಲ್ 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 ಬಿಗಲೇದಿ ಇವನು ಮಂಡ ಸಮಜ್ಜ ಅಂದೆ ಓ ಆ ಆಗ ಕಂಡಕ್ಟರ್ ಮಂಡ ಸಮಜ್ಜ ನಿಕ್ ಮಂಡ ಸಮಜ್ಜ ಇದು ಯಾನ ಆನ್ಲೈನ್ ತೂತೆ ಎಣ್ಣೆ ಆನ್ಲೈನ್ ತೂತಿನ ಹತ್ತು ಮಾರೈತೆ ಆಯ್ ಆನ್ಲೈನ್ ತಿಕ್ಕೆ ಬಂದು ಇಲ್ಲದೊಲ್ಲ ಬುಡ್ತಾತ ಇತ ಯಾನಿತ್ತಿ ನೆಟಾಂಡ್ ಒರ್ತಿ ಒಪ್ಪುನ ನಾಲಿ ಪೊಜಂಕದ ಬಂಗಾರ ಲೂಟೋಂ ಪೋತನು ಏರುಲ್ಲೇ ಮುಲು ನಿಕ್ಲೆ ಪೊಂಜಲೆ ಗುಂಡತ ಒಂಜಿ ಕೈಟ್ ಮೊಬೈಲ್ ಬತ್ತಿ ಗುಡ್ಲ್ಯಾಂಡ್ ಓ ಕಡಿ ಮೇಲ ಅಂಡಲ ಗೊತ್ತಾಬ್ಜಿ ನಿಕ್ಲೆ ಮಂಡ ಸಮಜ್ಜ ನಿನ್ನ ಪುರ ಆಂಡಿ ಸೂಂಬಿ ಸೂಮೆ ಅಂಜಿನ ನಿನ್ನ ಸೂಂಬೆ ಇಂತ ನಿಂದ ಬೊಕ್ಕಾತೇರ ಹಲೋ ಪ್ರಭಾಕರಣ್ಣ ಬಲ್ಲೆ ಏರಿ ಅವು ಭಾರತ ದನ್ನಿ ದಾನೆ ಪ್ರಭಾಕರಣ್ಣ ಅಂದ್ ಓ ಅಂದ ಶ್ಯಾ ಓಡೆಗೆ ಸ್ಟೇಷನ್ಗೆ ಆವ ಬರ್ ಬರ್ಪ ಬರ್ಪ ದಾದಾಂಡಿ ದಾಯಿಗೆ ಸ್ಟೇಷನ್ಗೆ ಅವು ಪ್ರಭಾಕರಣ್ಣ ಸ್ಟೇಷನ್ ಬರ್ರೆ ನಂದುಲ್ಲೆ ಮರ ದಾಯಿಗೆ ಈ ಕಡೆ ನಾನು ಪಡ್ದು ಕಾಸು ಕೊರ್ರೆ ಪೋನ ಕೌಂಟರ್ ದಲ್ಪ ಒಂಜಿ ಏರ್ ಉಂತಿತ್ತೀರ್ ಆ ಜನ ಪಂಡಂಡು ದಾದಂಬೆ ಕುರ್ಚಿ ಈ ನಮ್ನೆ ಲೇಲೆ ಪಾರ್ದು ಬೊಡೆದಿನ ತಾಂಕುನ ಬದಲು ಅಲ್ಲೇನು ಎಣ್ಣೆಲ್ಲಡೆ ಕಡಪುರು ಯಾನು ಪೊರ್ಲುಡು ತಾಂಕುವ ಮ್ಯಾಂಡನ್. ಎಂಕು ಬೊಡೆದಿನ ವಿಷಯ ಪಾತೆರ್ನ ತಡೆಯಾರ ತೀರ್ತಿ ಅವಳೆ ಬಿಯರ್ದ ಬಾಟ್ಲ್ ಇತ್ತನು, ಬಾಟ್ಲಿ ಒಂಜೇ ಬಿಟ್ಟು ಮಂಡೆ. ಆ ಜನ ಇತ್ತ ಸೀರಿಯಸ್ ಉಂಡಿಗೆ ಸ್ಟೇಷನ್ಗೆ ಬರೋಟಿಗೆ. ಓ, ಇತ್ತ ಈರ್ ಸ್ಟೇಷನ್ಗೆ ಬೋಡಿಗೆನಾ? ಅಂದ್ ಅಂದ್. They, ಈ ಸ್ಟೇಷನ್ ಪೋಪಿನ ಬಡ್ಚಿ. ಯಾನ್ಲ ಇರ್ನೊಟ್ಟಿಗೆ ಸ್ಟೇಷನ್ ಒಟ್ಟಿಗೆ ಬರ್ಕ. ದೇಗ್? ಬಕ್ಕ ಎಂಚಿನೆ ಒಂಜಿ ಪೊಂಜೋನ ಬಗ್ಗೆ ಆತ ಸಸರವಾದ ಪಾತ್ರ ಎಂಚ ಪನ್ಪಿನಿ. ಅವೇ ಇರ್ನ ಕಣ್ಣನ್ನೇ ಎದುರುಡೆ ಒಂಜಿ ಬುಡೆದಿನ ಆತ ಸಸರ ಅಂತ ಪಾತೆರ್ನಗ ಇರ್ ಆಕದ ಬತ್ತಾರತಿ, ಅವು ಹೆಂಗ್ ಮಸ್ತ್ ಖುಷಿ ಆಯ್ನಿ. ಅಂದ? ಅವು ಖುಷಿ ಆನ್ರಿ, ಏಪಲ ಸಸರವಂತ ಪಾತೆರ ಬಲ್ಲೆ. ಅವ್ವೆ ಅವ್ವೆ. ಬಕ್ಕ ಆಯ್ತು ಆದ ಬಂದಿನಿ, ಆಯನ ಇಲ್ಲ ಕಡಪುರು ಯಾನ್ ಪೊರ್ಲುಡು ಸಾಂಕ್ಯ ಬಂದ. ಆಯ್ ಅಂಚೆನೆ ಬಂಡಿ. ಆ ಏರಿ ಏನನ್ ಸಾಂಕರ, ಆ ಏರಿ ಯಾನಕ್ಕೆ ನೋ ಏನನ್ ಸಾಂಕರ, ಆ ಏರಿ ಇನ್ನ ಪಪ್ಪ. ಬಲತಲಿ ಪಾಲೆ ಬಂಜಿ ನಿಲ್ಲಿಕ್ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ. ಬಲೆ ತಲಿಪಾಲೆ ತೆಲ್ತ ತೆಲ್ತ ಬೋರುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ. ಫ್ರೆಂಡ್ಸ್ ಮಂಗಳೂರು ತೀರ್ಪಂಚಾಯತ್ ಕೆನ್ಗ ಸುರುಳಿನ ಪುದರ್ ಪಲ್ಲೆ. ಪ್ರವೀಣ್ ಕೊಡಕ. ಕೊಡಕ. Rakesh Shetty, B C road. Ranjan Bolur. ಇತ್ತ ತೆಲಿಕೆದ ಬುಳ್ಳಿರ್ದೇನಕ್ಕೆ ಅನ್ವೆ. ನಮಸ್ಕಾರ ಮೂರು ಜನಕ್ಕಲ. ಎಡ್ಡೆ ಆತಂడి ಪ್ರವೀಣ್. Thank. ಪ್ರವೀಣ್ನ ಟೈಮಿಂಗ್ ಸೂಪರ್, ಪ್ರವೀಣ್ನ ಟೈಮಿಂಗ್ ಸೂಪರ್. ಬೊಕ್ಕ ಒಂಜಿ ಚೂರ್ಲ ಓಲ್ಲ ಗ್ಯಾಪ್ ಪುಡ್ತು jar, the fraction of second ಒಂದು ಪತಂದಾರೆ ಅವು ಕಲಾವಿದಡು ಅವು ಬರೋಡು ಆ ಲಕ್ಷಣ. Thank you. ಅಪಗ ಓ ಕ್ಯಾರೆಕ್ಟರ್ಲ ಮಲ್ಪುಲಿ ಎಂಕ್ಲನ ಮುರಣಿ ಸಿನಿಮಾಟ್ಲ ಮಲ್ತೇರಾರು ಆ ಪಾತ್ರ ಅರ್ರ ಟೈಮಿಂಗ್ ಮೆಚ್ಚಿದು ಆ ಪಾತ್ರ ಬುಳೆಯೊಂದು ಬಂದು ಪ್ರವೀಣ್ ಅದ ಪ್ರವೀಣ್. ನಿಖಿಲ ಆಶೀರ್ವಾದ ದಾದಾ. ಎಡ್ಡೆ ಆರ್ಟಿಸ್ಟ್. ಇವಾಗ ರಾಕೇಶ್ನ್ಲ ಯಾನ್ ರಂಜನ್ಲ ಎಡ್ಡೆ ಆರ್ಟಿಸ್ಟ್ ನಕ್ಲು. ತುಳುನಾಡದ ಪ್ರವೀಣಣ್ಣ ಎಡ್ಡೆ ಯಂಗ್ ಆರ್ಟಿಸ್ಟ್ ಆಕ್ಲು ಎಡ್ಡೆ. ಬೊಕ್ಕ ರಂಜನ್ನಲ್ಲ ಟೈಮಿಂಗ್ ಎಡ್ಡೆ ಇತ್ತನು, ರಾಕೇಶ್ನ ಎಡ್ಡೆ ಇತ್ತನು. ಕುಜಾಲ್ ನಿಕ್ ಗಡಿ ಗಡಿ ಉಪದ್ರ ಬರೋಂದ್ರ ಅದ ರಾಕೇಶ ಅಂದ್ ಅವು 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 ದಾದ ಅವು ನೇನು ತಿನ್ಪುಣು. ಈಗ ಕಾನ್ಸಂಟ್ರೇಷನ್ ನಿನ್ನ ಅವ್ಲು ಇತ್ತನು, ಆ ಕುಜಾಲ್ ಬೂರ್ನೆಟ್ಟಿ ಇತ್ತನು. ಒಂಜಿ ಕಲಿಗೆ ಈ ಪೊಣ್ಣುಲು ಹೀರೋಯಿನ್ ನಕಲು ಬನ್ನಾಗ ಅಪ್ಪಲ ಅಂಚಿನ ಗಡಿ ಗಡಿ ಉಪದ್ರ. ಬಟ್ ಟೋಟಲ್ ಪೋತಿನ ರೀತಿ, ಪ್ರವೀಣ್ ಪತೊಂದು ಪೋತಿನ ರೀತಿ ಹಿಂಗೆ ಮಸ್ತ್ ಇಷ್ಟ. ಅವು ಮೂರು ಜನಟು ಈತ್ 18 ಮಿನಿಟ್ಸ್ ನಿಕಲು ಭಾರಿ ಶೋಕ್ ಪತೊಂದು ಪೋಯರು. ಪ್ರವೀಣ್ ಪ್ರವೀಣ್ ಆ ಟೈಮಿಂಗ್ ಸೆನ್ಸ್ ಹಿಂಗೆ ಭಾರಿ ಖುಷಿ and delivery timing ಪ್ರತಿ ಒಂಜಿಲ ಆ ಬಡಿದಿರ ಪಾತೆರ್ನ ಅವು ಕಾಂಬಿನೇಷನ್ ಉಂಡತ್ತ, ಅವು ಅವು ಕೋಆರ್ಡಿನೇಷನ್ ಹತ್ತು ಸುಲಭ ಇಜ್ಜಿ, ಬಟ್ ಆ ಟೈಮಿಂಗ್ ಪರ್ಫೆಕ್ಟ್ ಹಿಂಗೆ ಭಾರಿ ಖುಷಿ and very good. Good luck, good luck. ಸೊಲ್ಮಣ್ಣ ಪ್ರೇರಣಣ್ಣ, ನಮ್ಮ ಬಲೆ ತೆಲಿಪಾಲೆದು ಸುರೂರ್ದು ಇತ್ತೆ ಮಟ್ಟಲ ಉಪ್ಪುನಂಚಿತ್ತಿನ ಒಂಜಿ ಟೀಮು ಬೊಕ್ಕೊಂಜಿ ವಿಶೇಷವಾದ ಚೇರ್ ಗರ್ಲ್ಸ್, ನಮ್ಮ I P L chair girls ಇತ್ತಾರೆ. ಆ ಒಂಜಿ ಕಾನ್ಸೆಪ್ಟ್ ಹೊತ್ತೊಂದು ಬಾರಿ ಪುಗಾರ್ತೆ ಎಂದ ನಿಂಚಿತ್ತಿನ ಒಂಜಿ ಕೊಟ್ಟ ಫ್ರೆಂಡ್ಸ್ ಎತ್ತೊಟ್ಟಿಗೂ ತೂತೆ ಕಂಡ. ತೂತೆ I ನಾವು ಮಸ್ತ್ ಕರೆಕ್ಟ್ ಪ್ಲೇ ಆತ. ನಮ್ಮ ಡ್ರಾಮಾದಲ್ಪಲ್ಲ ಎರಡು ಮೂರು ಕರೆಕ್ಟ್ ಪ್ಲೇ ಮಲ್ದಾರೆ ತೂತೆ ಬಾರಿ ಖುಷಿ ಆತು. ಅದು ನಿಕ್ಲನ ಟ್ಯಾಲೆಂಟ್ ಅವು ಪಂಡ್ರೆ ಅವು ಐಕ್ ರಡ್ಡು ಪಾತೆರಜ್ಜಿ, ಬಟ್ ಒಂದು ಮಸ್ತ್ ಇಷ್ಟ ಅಂಡ್ ಇದನ್ನ ಖುಷಿ and good luck. ಯಾನ್ ರಾಕೇಶ್ ಅವ್ರ ರಂಜನ್ನ ತೂದಿತ್ತೆ, ಯಾನ್ ಪ್ರವೀಣ್ನ ತೂಪಿನಿ ಸುರು. ನಿಗುಲು 15 ಮಿನಿಟ್ ಈತು ಲಾಯ್ಕ್ದು ಕೊನೆಯರು ತಿಳಿ ಹಾಸ್ಯಡು. 15 ಮಿನಿಟ್ ಸಬ್ಜೆಕ್ಟ್ ದಾಲತ್ತು ಜಾಂಡಲ ಈತು ಲಾಯ್ಕ್ ಹಾಸ್ಯನು ಮಿತ್ತು ಕೊನೆಯರು ಪಂಚ ಮಿತ್ತು ಪಂಚ ಪಾಡದು ಎಂಕಲೇನು ಪೂರ ಏನನ್ ಪೂರ ಮದಪಾದ ಬುಡಿಯಾರ್ ಮೂಲ ಉಲ್ಲೇದ ಪಂಡಿತ್. Thank you sir. ಆತ್ ಲೈಕ್ ಮಲ್ತಾರ್. ಕಡೆ ಕೊಂಚ ಎಲ್ಲಿ ಮೆಸೇಜ್ ಲ ಕೊರಿಯರ್ ಪೊರ್ಲವು ಮೆಸೇಜ್ ಬೋರ್ಡ್ ನಂಗೆ ದೇಪನ್ನಾಗ ಜನಕುಲು ಪಬ್ಲಿಕ್ ತೂನಾಗ ಮೆಸೇಜ್ ಇತ್ತು ಅಂತ ಎಡ್ಡೆ ಅಪ್ಪುಡು ಬಾರಿ ಲೈಕ್ ಮಲ್ತಾರ್. ಎಡ್ಡೆ ತಿಳಿ ಹಾಸ್ಯೋಡ್ ನಿಗುಲು ಮಲ್ತೇನೆ, ಮಸ್ತ್ ಖುಷಿ ಅಣ್ಣ ಇಂಕ್. Thank you. Keep it up. Thank you, thank you. ಸೊಲ್ಬೆಲು ನಮ್ಮ ಅಕೇರಿಗೆ ಪನ್ಪಿನೈತೆ ಇನಾಮ ಬರಪುಂಡ ಅವರು ತೀರ್ಪುಗಾರರಿಗೆ ಬುಡ್ಕ ಅಂಡ್ ಪ್ರತಿ ಕೂಟದ ಕಲೆಗೆ ಏರ್ಲ ಬೇಜಾರು ಪೋರೆ ಬಲ್ಲಿ ಖಾಲಿ ಕೈಟು ಪೋರೆ ಬಲ್ಲಿ ಚಿತ್ತನ ತಿಟ್ಟಿಂದು ಒಂದು ಪ್ರತಿ ಕೂಟದ ಕಲೆ ಪ್ರತಿ ಎಗ್ಗೆಡ್ಲ 10,000 ರೂಪಾಯಿದ ಪನವನ್ನು ಕೊರೊಂದಿಲ್ಲ. ಆ ಪನವನ್ನು ಸ್ವೀಕಾರ ಮಲ್ಪಡೋ ಬಂದ ನಿಕಲ್ಡ ಕೇನೊಂದಪ್ಪ ಪ್ರವೀಣನ ಕೊರ್ಪೆರು. ಅಂಚನೆ ಅಕಲೆಗ್ ರಡ್ಡು ಜನ ತೀರ್ಪುಗಾರರಿಗೆ, ಅಂಚನೆ ಅಭಿನಮಲ್ತಿನ ಈ ಕಲಾವಿದರನ್ನ ಕೂಟದ ಕಲೆಗೆ ಪಿರೌಡು ಸಾಕಾರ ಕೊರ್ಪುನ ಚಿತ್ತನ ಮಾತಾ ಕಲಾ ಪೋಷಕರಿಗೆ, ವಿಶೇಷವಾಗಿ ನಮ್ಮ ಪ್ರಾಯೋಜಕರಿಗೆ, ತಾಂತ್ರಿಕ ವರ್ಗದ ಕಲೆ ಪ್ರತಿಯೊರಿಗ್ಲ ಐಟ್ಲ ವಿಶೇಷವಾದ ತೂದು ಬುಲೆಪಾವಂದು ಪುನಂಚಿತಿನ ನಮ್ಮ ಟಿವಿದ ಈ ಬಲೆ ತೆಲಿಪಾಲಿನ ಇದು ಮಲ್ಲ ಗೆಲ್ಮನ ತೂಪಿಲ ಕಮಲ್ದಿನ ಚಿತ್ತಿನ ನಿಕಲೆಗೆ ಉಡಲಗಂತದ ಸೊಲ್ಮೆದ ಒಟ್ಟು ಗಿನಿತೆಗಿರ್ದ ಸೊಲ್ಮೆ. ಬಲೆ ತೆಲಿಪಾಲೆ ಕುಸಲ್ದ ಪಂತ ಎಸಲ್ ಪದ್ರಾಡೆತ್ತ ಮಾಮಲ್ಲ ಪ್ರಾಯೋಜಕಿರು ರೋಹನ್ ಕಾರ್ಪೊರೇಷನ್. ಈ ಲೇಸ್ಗೆ ಬಲದಿಂಜಾದರು ಸಂತೋಷ್ ರೈಸ್ ಮಿಲ್ಸ್ ರವರ ಡಬಲ್ ಸ್ಟಾರ್ ಹಾಗೂ ಸಂತೋಷ್ ಕುಚ್ಚಲಕ್ಕಿ ಮತ್ತು ಅವಲಕ್ಕಿ, ಸಿಟಾಡೆಲ್ developers, cycle pure ಅಗರಬತ್ತಿ, V2 realty ಒತ್ತು ಸಹಕಾರ. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತೆಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತೆಲಿಪುಲೆ. ಬಲೆ ತಲಿ ಪಾಲೆ.